ಮಾತೆರೆಗಳ ತುಳುನಾಡದ ಮಹಾತ ದೈವಾರಾಧಕರಿಗಳ ದೈವಾಭಿಮಾನಿಗಳ ಉಡಾಲ್ಜಿನ ಸೊಲ್ಮೇಲಿನ ಸಂದಾವದಲ್ಲೇ ಎನ್ನಪುದವರು ಗಣೇಶಾಲಯನುಂಡು ಪದಂಗಡಿದ ಗಂಧಕಾರದ ಮುನ್ನಡು ಎನ್ನ ಇಲ್ಲಿ ಎನ್ನ ಹಿರಿಯಾರ್ನ ಎನ್ನ ಜನ್ಮ ಕೊರಿನ ಚಿತ್ರ ಎನ್ನ ಹಿರಿಯಾರ್ನ ಪುದರ ಗಂಗಾಯ ಬಂಗೇರ ಬಂದದು ಅವಾಗ ಇನ್ನಿತ ದಿನೊಟ್ಟು ಹಿರಿಯ ಇಂಗಲ ಎಲ್ಲಿಯ ಪ್ರಾಯದ ದೈವನ ಅರ್ಥಕ್ಕೆ ಆದ ಸೇವೆ ಮಾಡ್ತಂದಲ್ಲೇ ಅವಾಗ ಇನ್ನಿತ ದಿನೊಟ್ಟು ಮುತ್ತೂದ ಇಂಗಲ ದೇವನ ಬಂಬದ ದಿನ ಒಂಜಿ ವಂಶ ಪಾರಂಪರ್ಯಡು ಆ ಮುತ್ತೂರ್ದ ಊರುಡು ಸೇವೆ ಮಲ್ತೊಂದು ಬರ್ಪಣ ಚಿತ್ತನ ಯೋಗಲ್ನ ಭಾಗ್ಯಲ್ನ ದೈವನ್ನ ಪೆಂಕು ಒದಗಾದು ಕೊಡ್ತೇವೆ ಜಾದು ಪುನಗ ಇಂಗಲ ಗುರುನ ಸ್ಥಾನಡು ಉಮೇಶ್ ಪಂಬದಿ ಬರ್ಪಣ ಚಿತ್ತನ ಒಂದು ವ್ಯಕ್ತಿ ಹಿರಿಯಾಯನ ವ್ಯಕ್ತಿ ಅಂಜೇನಿ ಅಶೋಕ್ ಬಂಗೇರ್ ಬಂದ್ಪಣ ಚಿತ್ತನ ಈ ಹಿರಿಯ ವ್ಯಕ್ತಿಗಳ ಕೈಟ್ಟು ಗುರುಬಲದಿತ್ತೊಂದು ಸೇವೆ ಮಲ್ತೊಂದು ಬರ್ತನ ಚಿತ್ತನ ಒಂದು ನರವಾಣಿಯ ఒక దేవన్ పంబదిది పనుకున్న చెత్తన ఉంది ముత్తూర్ద ఊరుడు ఎంకు తెరిదన్న మట్టడు యాన పన్నొందుల్ల తేగందుకు ఎండాదు నెట్టు సరియా తప్ప పనుకున్న చెత్తన విషయ ಎಂಕ್ಲೆ ಗೊತ್ತುಚ್ಚು ತೇಗಂದುకు వెళ్ళిందండ ಎಂಕಲ ಹಿರಿಯ ನಾನು ಎನರ್ದು ತುಂಬು ನೇಮ ಕಟ್ಟೊಂತೀನಿ ಉಮೇಶ್ ಪಂಬದೇರು ಬಂದದು ಅಂಚಾದು ಪುನಗ ಆರು ಎಂಕ್ ತೆರಿದಿನಾತು ಎಂಕ್ ಪಂಡು ಕೊಡ್ತಿನಾತು ಅವಳು ಈತ ನೆಟ್ಟಲ ಯಾನ ಸೇವೆ ಮಾಡ್ತೊಂದುಲ್ಲೆ ಅಂಚಿತ್ತಿನ ಆ ದೇವನ್ ಪಂಬದಿನ ಕತೆ ನಿತ್ಯ ಪನ್ನೊಂದುಲ್ಲೆ ದೇವನ್ ಬಮ್ಮದಿ ಮುತ್ತೂರ್ದ ಊರು ಪಂಪುನ ಚಿತ್ತನ ಒಂಜಿ ಮಲ್ಲ ಊರು ಆ ಪುರಲ್ ದಪ್ಪೆ ಸಾವಿರ ಸೀಮೆಗೆ ಸಂಬಂಧಪಟ್ಟಿನ ಚಿತ್ತನ ಊರುಡು ದೇವನ್ ಬಮ್ಮದಿ ಪಂಪುನ ಚಿತ್ತನ ಒಂಜಿ ಪುಣ್ಯ ಸಂಸಾರ ಆಲು ಮಲ್ಲಾಪನ ಚಿತ್ತನ ಎಲ್ಲಿ ಬಹುದು ಮಲ್ಲಾಪನ ಚಿತ್ತನ ಗರಿಗೆ ದಿಕ್ಕು ದೇಶದ ಅಂತಿನ ಚಿತ್ತನ ಒಂಜಿ ಸಂದರ್ಭ ಬರ್ಪುನಿಗೆ ಈ ಪರ್ಕಟ್ ಬಜೆಟ್ ತನ್ನ ಪಂಜುರ್ಲಿನ ಮುಗೋನು 11 ಬರ್ಪುನ ಚಿತ್ತನ ಒಂಜಿ ಗಳಿಗೆ ಆ ಪರ್ಕಟ್ ಬಜೆಟ್ ಪಂಜುರ್ಲಿನ ಮುಗೋನು ತುಂಬೊಂದು ಮುತ್ತೂರ್ದ ಕಟ್ಟೆಗೆ ಬತ್ತದು ಉಂಟು ಅಲ್ಲಿಗೆ ಆ ಕುಲ್ಲುನ ಚಿತ್ತನ ಗಲಿಗೆಡು ದಾನಪ್ಪೆರೆ ಉಗ್ಗ ಕೊಟ್ಟಾರಿ ಬಂದ್ಬಿಡ ಚಿತ್ತನ ಒಂಜಿ ವ್ಯಕ್ತಿ ನರಮಾನಿ ಅವಳು ಉಪ್ಪುನ ಚಿತ್ತನ ಗಲಿಗೆ ಆ ಉಪ್ಪುನ ಚಿತ್ತನ ಒಂಜಿ ಪುರ್ತುಡು ಏರಪ್ಪೆ ಈ ದಾನೆ ಅಂದಕ್ಕೆ ಉಗ್ಗ ಕೊಟ್ಟಾರಿ ಈ ದಾಯಕ ಬತ್ತಾ ಬಂದ್ಬಿಡ ಚಿತ್ತನ ಒಂಜಿ ವಿಷಯನು ಕೇಳುನ ಚಿತ್ತನ ಗಲಿಗೆಡು ಮುತ್ತೂರ ಕಟ್ಟೆಡು ದೇವನು ಬಮ್ಮದಿದಿ ಬತದು ಕನ್ನಡ ಕಡದುಕ್ಕ ದೆಪ್ಪು ಅಲ್ಲಿಗೆ ಎಂಕ್ ದಿಕ್ಕು ದೇಶ ಇಜ್ಜಿ ಅಂಚಾದ ಪುನಗ ಎಂಕ್ ಇಲ್ಲ ಕುಲ್ಯರ ಇಲ್ಲಿಜ್ಜಿ ಬಂದ್ಬಿಡ ಚಿತ್ತನ ಒಂಜಿ ವಿಷಯನು ಬಂದ್ಬಿಡ ಚಿತ್ತನ ಕೈಗೇರಿ ಉಗ್ಗ ಕೊಟ್ಟಾರಿ ಬಂಪಿನ ಚಿತ್ತನ ಒಂಜಿ ವ್ಯಕ್ತಿ ಅಲೆಗೆ ಕುಲ್ಯರ ಇಲ್ಲು ಅಂಚೆನೆ ತಿನಿಯರ ಅಸರು ಬಾಜೆలను ಕೊರ್ಪೇರಿಗೆ ಅವತ್ತಂದೆ ಅಲೆಗೆ ಕುಲ್ಯರ ಬೇಲೆಲ್ಲ ಕೊರ್ಪುನ ಚಿತ್ತನ ಒಂಜಿ ಸಂದರ್ಭಡು ಆಲು ಎಲ್ಲಿಬೋದು ಮಲ್ಲಾಪುನ ಚಿತ್ತನ ಗಲಿಗೆ ಆ ಎಲ್ಲಿಬೋದು ಮಲ್ಲಾಪುನ ಚಿತ್ತನ ಗಲಿಗೆರಿ ಈ ಉಗ್ಗ ಕೊಟ್ಟಾರಿ ಬಂದ್ಬಿಡ ಚಿತ್ತನ ಒಂಜಿ ನರಮಾನಿ ಮೋಲು ಬೇಲೆ ಬಂದ್ಪುನ ಚಿತ್ತನ ಗಲಿಗೆ ಅಲ್ಲ ಮಾನವನಿ ಅಪಮಾನ ಅಪುನ ಚಿತ್ತನ ಒಂಜಿ ವಿಷ ಸಂದರ್ಭ ಬರ್ಪುನಿಗೆ ಆ ಸಂದರ್ಭಡು ಕನ್ನಡ ಕಡದುಕ್ಕ ದೇವನ್ ಬೊಂಬದಿ ದಿಪ್ಪುವಲ್ಗೆ ಅಲೆಗೆ ರಡ್ ಜೋಕುಲು ಬಂದ್ಪುನ ಚಿತ್ತನ ರಡ್ ಆನ ಜೋಕುಲು ಬಂದ್ಪುನ ಚಿತ್ತನ ಒಂಜಿ ಜೋಕುಲೇನು ಅವನು ಜನನಾಪುನ ಚಿತ್ತನ ಗಲಿಗೆ ಆ ಜನನಾಪುನ ಚಿತ್ತನ ಪುರ್ತುಲು ಉಗ್ಗ ಕೊಟ್ಟಾರಿ ಮೊಕಲೇನು ಇಲ್ಲಾರ್ದು ಗಿಡೈಬಾರ್ದು ಮೊಕಲೇನು ಗಿಡಪುನ ಚಿತ್ತನ ಸಂದರ್ಭಡು ಎಂಕ ಕುಲ್ಯರ ದೆಸೆಜ್ಜಿ ಬಂದ್ಪುನ ಚಿತ್ತನ ಒಂಜಿ ರಡ್ಡು ಜೋಕುಲಿಲ್ಲ ಆಲು ಬರ್ಪುನ ಚಿತ್ತನ ಸಂದರ್ಭಡು ಆ ಬರ್ಸದ ನೀರು ಬೂರುನ ಚಿತ್ತನ ಗಲಿಗೆ ಆ ಬರ್ಸದ ನೀರು ಬೂರುನ ಚಿತ್ತನ ಪೊರ್ತುಡು ಈ ರಡ್ಡು ಜೋಕುಲು ಬತದು ಉಂಟುನ ಚಿತ್ತನ ಜಾಗು ಅವೇ ಪ್ರಕಾರವಾದ ಒಂಜಿ ಬನ್ನತ್ತನಿಗೆ ಬೊಕ್ಕ ಒಂಜಿ ಸಾನ ಮುಂಡಿಗೆತ್ತನಿಗೆ ಅಪಗ ಈ ಬರ್ಸೋಗು ಬೊದುಲುನ ಚಿತ್ತನ ಈ ರಡ್ಡು ಜೋಕುಲು ಒರಿ ಸಾನಗು ಬಲ್ತೆಗೆ ಒರಿ ಗುಂಡದ ಲೈ ಬೊಗ್ಗೆಗೆ ಅಪಗ ದೇವನ್ ಬೊಂಬದಿ ತೀರ್ಮಾನ ಮಲ್ಪೋಲ್ಗೆ ಗುಂಡದ ಲೈ ಬೊಗ್ಗಿನ ಚಿತ್ತನ ನಾಗದೇವರನ ವನತ ಉಲೈ ಬೊಗ್ಗಿನ ಚಿತ್ತನ ಒಂಜಿ ಬಾಲೆ ನಡದುಮ್ಮುಗು ಗುಲಿಯ ಬೊಂಬ ದೇವನ್ ಕೂಡ ಚಿತ್ತನ ಒಂಜಿ ಬುಧರನು ದೀಪಾಲಿಗೆ ಅಪಗ ಸಾನದ ಉಲೈ ಬೊಗ್ಗಿನ ಚಿತ್ತನ ಬಾಲೆಗು ಪಂಬದೇ ಬನ್ಪುನ ಚಿತ್ತನ ಒಂಜಿ ಬುಧರನು ದೀದು ನನ ಈ ನೇಮ ಕಟ್ಟೊಂದು ಬರಡು ಈ ನಾಗದೇವರನ ಸೇವೆ ಮಲ್ತೋನು ಗುಲಿಯ ಬೊಂಬ ದೇವರಡು ಬನ್ಪುನ ಚಿತ್ತನ ಒಂಜಿ ಪುರಪ್ಪುನು ಕೊರ್ಪಲ್ಗೆ ಅಪಗ ಪುರಪ್ಪುನು ಕೊರ್ದು ಆಲು ಬತ್ತದು ದಿಕ್ಕು ದೇಶದ ಅಂತಿನ ಚಿತ್ತನ ಊರು ದಿಗ್ಗುದು ಅಲ್ಲ ಕಾಲ ನಂತರ ಅಲ್ಲ ಕಾಲ ಕರಿದು ಹೋಗು ಆ ಕರಿದು ಪೋಯಿನ ಹಿಡಿದು ಬೊಕ್ಕ ಮುತ್ತೂರ್ದ ಮಣ್ಣಡು ಮುತ್ತೂರ್ದ ಕಟ್ಟೆಡು ಇತ್ತೆ ಯಾನು ಸೇವೆ ಮಲ್ತೊಂದು ಬರ್ಪುನ ಚಿತ್ತನ ಒಂಜಿ ಜಾಗಡು ಶ್ರೀ ಶಕ್ತಿ ಬನ್ಪುನ ಚಿತ್ತನ ವಿಷಯ ಇಜ್ಜಿ ಅವಳು ಅನ್ನ ಪಂಜುರ್ಲಿಗೆ ಉಂಜಕ್ಕೆ ನೇಮ ಆಪಿನತ್ತಂದೆ ನೇಮ ನಡವಲಿ ಆಪಿನತ್ತಂದೆ
ಬೇತೆ ಒಯ್ಕಲ ಎಂಕಲ ಹಿರಿಯಾಕಲ ಕಾಲೋಡ್ಲ ಐಕ್ ನೇಮನೇರಿ ನಡಪುಜಿ ಅವಾಗ ಎಂಕಲ್ನ ಒಂಜಿ ಜಾತಿ ಜನಾಂಗದ ಕಟ್ಟಡು ತುಯರ ಪೋನುಂದಂಡ ಒಂಜಿ ಎಂಕಲ 14 ಇಲ್ಲು ಪನ್ಪುನ ಚೆತ್ತನ ಒಂಜಿ ಲೆಕ್ಕ ಉಂಡು. ಆ 14 ಇಲ್ಲಡ ಅಕ್ಕುಲದ ಇಲ್ಲು ಪನ್ಪುನ ಚೆತ್ತನ ಪ್ರಾಮುಖ್ಯವಾಯಿನ ಚೆತ್ತನ ಒಂಜಿ ಅಕ್ಕದ ಇಲ್ಲಾಡು ಎಂಕಲ ಹಿರಿಯಾಕಲು ಎಂಕುಲು ತೂತಿನ ಮಟ್ಟಡು ಒಂಜಿ ಚುರುಕಾದು ಎಂಕಲ ಅಜ್ಜಿ ಪನ್ಪುನ ಚೆತ್ತನ ಒಂಜಿ ಪುದಾರನದು ಇದು ಐಕ್ ನೇಮನೇರಿ ನಡಪೋಡು ಎಂಕಲ ಜಾತಿ ಜನಾಂಗದ ಕಟ್ಟಡು. ಇವಾಗ ಎಂಕಲ್ನ ಒಂಜಿ ಅನುಭವ ಎಂಜಾಂದಕ್ಕೆ ಏನಂದಾಂಡ ಇಂದು ದೇವನ್ ಪಂಬದಿಗೆ ನೇಮನೇರಿ ನಡಪುನ ಪನ್ಪುನ ಚೆತ್ತನ ಒಂಜಿ ವಿಷಯ ಒಪ್ಪುಡು. ಇವಾಗ ಎನ್ನ ನೆಟ್ಟು ಎಂಕಲ ಹಿರಿಯಾಕಲು ತೆರಿಪಾಯಿನ ಮಟ್ಟಡು ಅವು ದೇವನ್ ಪಂಬದಿಗೆ ಆದುಪ್ಪು ಅತನ್ನ ಎಂಕುಲು ಅಜ್ಜಿ ಇಂದು ಪನ್ಪುನ ಚೆತ್ತನ ಪುರಪ್ಪುನು ಎಂಕಲ ಹಿರಿಯಾರಿಗೆ ನೇಮ ಅಂದ್ ಆದುಪ್ಪು ಒಂಜಿ ಅರ್ಕುಲದ ಇಲ್ಲು ಅಲ್ತರ್ದು ಬೊಕ್ಕ ಮಂಜಿನಾಡ್ದ ಇಲ್ಲಾಡು ಈ ರಡ್ಡು ದಿಕ್ಕಡು ಐಕ್ ನೇಮನೇರಿ ನಡಪುಡು ಅಂಚಾದ ಪುನಗ ಈತು ವರ್ಷದಂಚಿ ಎಂಕಲ ಹಿರಿಯಾಕಲ ಐಕ್ ಚಾಕಿರಿ ಮಲ್ತೊಂದುಲ್ಲ ಬೊಕ್ಕ ಜನ ಮಂದೆ ಐಕ್ ಅನೇಕ ರೀತಿಯ ಕತೆ ಕಟ್ಟುವೆರು. ಐಕ್ ತುಯ್ಯರ ಪೋನುಂಡ 4 ಜನ ಜೋಕುಲು ಬಂದ್ಪೇರು ಅಲ್ತರದ ಬೊಕ್ಕ 2 ಜನ ಜೋಕುಲು ಬಂದ್ಪೇರು. ಎಂಕಲ್ನ ಗುರು ಕಲ್ಪಾದಿನ ಚಿತ್ತನ ಉಮೇಶ್ ಮಹಮ್ಮದೇರಿ ಕಲ್ಪಾದಿನ ಚಿತ್ತನ ಎಂಕಲೆದು ಪಂಡ ಗುರಿನ ಚಿತ್ತನ ವಿಷಯ ಈತು ಉಂಡು. ಅಂತರದ ಬೊಕ್ಕ ಇತ್ತೆಲಾತಿ ಮುತ್ತೂರದ ಊರುಡು ನೇಮನೇರಿ ನಡಪುಡು ಅಕುಲು ಐದು ಬೋಡಾಪನ ಚಿತ್ತನ ಉಗ್ಗ ಕೊಟ್ಟಾರಿ ಸಿಟ್ಟುನಕಲ ಸಂಸಾರದ ಅಕುಲು ಇತ್ತೆಲ ಬರ್ಪೇರು ಅಕುಲು ನೇಮನೇರಿ ನಡತೊಂದುಲ್ಲೇರು ಅವೇ ಪ್ರಕಾರವಾದ ಅರಹುದಾರು ದೈವ ಲೆಪ್ಪುನಿ ಅರಾಲು ಎಂದು ಲೆಪ್ಪೇರು ಅಲ್ತರದ ಪ್ರಕಾರನ ಇತ್ತ ಐಕ್ ಮುಂದಾಲಿಕೆ ರಿತೇಶ್ ಶೆಟ್ಟಿ ಪನ್ಪುನಾರು ಐಕ್ ಮುಂದಾಲಿಕೆ ಬೋದು ಆ ಮುತ್ತೂರ್ದ ಆ ಅನ್ನ ಪಂಜುಲಿನ ಸೇವೆನಿ ಹೊರ್ಲುಡು ಈತನೆಟ ಹೊರ್ಲುಡು ಮಲ್ತೊಂದುಲ್ಲೇರು. ಮುತ್ತೂರ್ದ ಊರುಡು ಇತ್ತೆಲ ನೇಮನೇರಿ ನಡಪುನಿಂದ ದೇವಣ್ಣ ಬಮ್ಮದಿ ಪರ್ಕಟ್ ಬಜೆಟ್ పొద్దుది కంద ఐదిన చిత్తన ముగమూర్తిదే ನೇಮಾಪಿನತ್ತಂದೆ ಅವು ಎತ್ತೆಲ ಆ ಮುಗ ಅಂಚೆನೆಂಡು ಅವೇನೇ ತಾರೀಕು ಏರುನ ಚಿತ್ತನ ಈ ಸಂದರ್ಭ ಐಟೇ ನೇಮಾಪಿನತ್ತಂದೆ ಬೇತೆ ಓಲ ಮುಗಮೂರ್ತಿ ಇಜ್ಜಿ ಅನ್ನಪ್ಪ ಪಂಜುರ್ಲಿ ಪನ್ಪಿನ ಕುದರಡೆ ನೇಮನೇರಿ ನಡಪುಡು ಬೊಕ್ಕ ಸಂಧಿ ಪನ್ಪುನ ಚಿತ್ತನ ವಿಷಯ ಎಂಜಿನ ಅಂದಕ್ಕೆ ಏನಂದಲ್ಲ ತುಳುನಾಡು ಅನ್ನ ಪಂಜುರ್ಲಿನ ಸಂಧಿ ಮಸ್ತು ಜನ ಕೇಂದ್ರತ್ತೇರು ಇವಾಗ ಧರ್ಮಸ್ಥಳದ ಬರ್ತದೆ ಮೂಡಾಯಿಬಿಟ್ಟು 3 ಧರ್ಮ ಸ್ಥಾಪನೆ ಮಾಡ್ತದ ಚಿತ್ತನ ಕಟ್ಟನ್ನು ಬಂದಾಗ ಅವೇನು ಇಂಕುಲು ಪನಂದುಬೋದು ಕಡೆ ಕಾನಗ ಮುತ್ತೂರ್ದ ಕಟ್ಟೆಗೆ ಬಂದಾಗ ಈ ದೇವನ ಬೊಂಬದಿ ದಿನ ಇತ್ತ ಬಂಡಿನ ಚಿತ್ತನ ಕಥೆನು ಇಂಕುಲು ಮುಂದುವರಿಸೋದು ಕೋಪ ಅವೇ ಸಂಧಿದ ಕತೆ ಬರ್ಪಿನಿ ಏತೈಕು ವಿಶೇಷವಾದ ಸಂಧಿ ಎಂಕುಲ್ನ ಬೇತದಾಲ ಇಜ್ಜಿ ಒಕ್ಕ ಎಂಕಲೆಗೆ ದೇವನ ಬೊಂಬದಿ ದಿನ ಕತೆ ಎಂಕು ಗೊತ್ತು ಪುನಿಯಿತು ಒಕ್ಕ ಯಾನ ನೆಟ್ಟು ಬಂಡಿ ನೆಟ್ಟು ಸರಿ ತಪ್ಪು ಹೆಚ್ಚಿ ಕಮ್ಮಿ ಮಸ್ತುಪ್ಪು ಅವಿನ ಮಾತ ಯಾನದಾಲ ತೆರಿಯದಿನ ಚಿತ್ತನ ಬಾಲೆ ಅಂತೂ ತೆರಿದಿನಾತು ಎಂಕು ಗೊತ್ತಿತ್ತಿನಾತು ಎಂಕು ಹಿರಿಯಾಕಲು ಪಂಡಿತ ಕೊರನಾತು ಪಂಡಿನ ಚಿತ್ತನ ಕಥೆಯನ್ನು ಬಂತೆ ಜನಾತು ತುಳುವಂದೇನು ಆಕೆರಿಲ್ಲ ಬೇವಿರಲ್ಲ ತೆಗಿವಲ್ಲ ಎಡ್ಡೆ ಮಾತು ಕೊಡದು ನಡಪಾವ.